ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆರೆ ಎಂಚೊಲ್ಲರ್ ಇನಿ ಐತಾರ ದಾನಿ ಒಂಜಿ ದೇವಸ್ಥಾನಗ್ ಪೋಯಿ ಪಂದ್ ಸಡನ್ಲಿ ಆದ್ ಯಾನ್ ಪಂಡೆ ದಾಯೆ ಪನ್ನಗ ಶ್ರಾವಣಗ್ ದೇವಸ್ಥಾನಗ್ ಪೋಯಿ ಪಂದ್ ಬೊಕ ಒಂತೆ ದಾದನಗ ಒಂತೆ ಮೂಡ್ ಸರಿಜ್ಜಿ ಒಂತೆ ಮೈಂಡ್ ಡಿಸ್ಟರ್ಬ್ ಆದಿತ್ತಂಡ ಎಂಕ್ ದೇವಸ್ಥಾನಗಂತೂ ಪೋವಡೆ ಐಕೆ ಆನೆನ ಕಂಡನಿಡ ಇನಿ ದೇವಸ್ಥಾನಗ್ ಗೋಡೆ ಕಂಡ್ಲೆ ತೊಂದು ಪೋಲೆ ಪಂದ್ ಮಸ್ತ್ ರಿಕ್ವೆಸ್ಟ್ ಮಲ್ತೆ ಪನ್ನಗಾರೆಗ್ ದಿನಾಲ ಬೇಲೆ ಪೋಪೆರ್ ಒಂಜಿ ದಿನ ಐತರದಾನಿ ರೆಸ್ಟ್ ಉಪ್ಪಡೆನ್ ತೂಪೆರ್ ಆಂಡ ಎಂಕ್ಲೆಗ್ ಐತರದಾನಿ ಇಲ್ಲ ಕುಲ್ಲೊಡತೆ ಇಲ್ಲಡ್ ದಿನನಿತ್ಯಲ ಮಲ್ಪುನಂಚಿನ ಬೇಲೆ ಐತರದಾನಿಲ ಅಂಚನೆ ಒಡೆಗಾಂಡ ಪೋಯಿ ಪಂದ್ ಆಸೆ ಆಪುಂಡು. ಅಂಚಾದ್ ಯಾನ್ ಪಂಡೆ ಇನಿ ದೇವಸ್ಥಾನಗ್ ಪೋಯಿ ಪಂದ್ ಅಂಚಾದಿತ್ತೆ ಓ ದೇವಸ್ಥಾನಗ್ ಪಂಡ ಬಪ್ಪನಾಡುಗ್ ಬೋರೆಂಡ್ ಬೊಕೊಂಜಿ ಎನ್ನ ಮಸ್ತ್ ಇಷ್ಟವಾಯಿನ ದೇವಸ್ಥಾನ. ಯಾನಂತೂ ಆ ದೇವಸ್ಥಾನದ ಫ್ಯಾನ್ ಇಂದ್ ಪನೊಲಿ ದಾಯೆ ಪನ್ನಗ ಎಂಕ್ ಮಸ್ತ್ ಇಷ್ಟ. ಯಾನ್ ಏಪಲ್ ದಿಂಚಿ ಪನೊಂದಿತ್ತೆ ಒಂಜಿ ದೇವಸ್ಥಾನಗ್ ಲೆತ್ತೊಂದು ಪೋಲೆ ಅಂದ್ ಕೈತಲ್ ದೂರಾಂಡ ಒಂಜಿ ಲೆಕ್ಕ ಬೇತೆ ಕೈತಲತಿ ಅಂಚೆತ್ತೆ ರೆಡಿ ಆಯೆ ಯಾನ್ ಅಂಚ ಬಲೆ ಯಾನ್ ಆ ದೇವಸ್ಥಾನಗ್ ಪೋಪ ಎಂಕುಲು ಮಾತ ಪಂದ್ ಈ ಒಂಜಿ ವ್ಲಾಗ್ಡ್ ತಷ್ಪವೆ ಮಿನಿ ವ್ಲಾಗ್ ಶೇರ್ ಮಲ್ದಿತ್ತೆ. ಅಂಚ ಕೆಲವೆರ್ ತೂದೆರ್ ಕೆಲವೆರ್ ತೂಪುಜೆರ್ ಮಿನಿ ವ್ಲಾಗ್ ಇಷ್ಟ ಆಪುಜಂದ ನಿಕಲೆಗ್ ಅಂಚಾದ್ ಇತ್ತೆ ದಾದನಗ ಎನ್ನ ವೀಡಿಯೋನೆ ಇಷ್ಟ ಆಪುಜಿಂದ ಎಂಕ್ ತೋಜುಂಡು ದಾಯೆ ಪನ್ನಗ ವೀಡಿಯೋ ಒಂತೆ ಬಲ್ಪುನ ಕಮ್ಮಿ ಆತುಂಡು ಯಾನ್ ಮಲ್ಪುನ ನೆಗ್ಲಿಜೆನ್ಸಿಲ ಜಾಸ್ತಿ ಆಪುಂಡು. ದಾಯೆ ಪನ್ನಗ ಯಾನ್ ವ್ಲಾಗ್ ಡೈಲಿ ಪಾಡೊಂದಿತ್ತಿನಾಲ್ ಉದಾಸೀನ ಮಲ್ಪರೆ ಸುರು ಮಲ್ತೆ ಕೆಲವೊಂಜಿ ಟೈಮ್ಡ್ ನಮಕ್ ವೀಡಿಯೋ ಮಲ್ಪರೆ ಆಪುಜಿ ಅದಕ್ಕ ಒಂತೆ ಡ್ರಾಪ್ ಮಲ್ತುದು ಇತ್ತೆ ನಿಗುಲು ತೂಲೆ ವಾಚ್ ಮಲ್ಪುಲಿ ಫುಲ್ ತೂಲೆ ಪಂಡ ನಿಗುಲ ತೂಪರ ಇಜ್ಜದ ಅಂಚ ಎನ್ನ ವೀಡಿಯೋ ಒಂತೆ ವ್ಯೂಸ್ ಡೌನ್ ಆತುಂಡು. ಓಕೆ ಮಲ್ಲೆಜ್ಜಿ ಇನಿ ಬಪ್ಪನಾಡ್ ಅಪ್ಪೆನಡೆಗ್ ಬತ್ತ ಅಂಚ ಬಪ್ಪನಾಡ್ ದೇವಸ್ಥಾನ ಮೂಜಿ ವರ್ಷ ಆಂಡ್ ಪಂಡ ನಂಬೆರ್ ಮೂಜಿ ವರ್ಷ ಆಂಡ್ ಈ ಒಂಜಿ ದೇವಸ್ಥಾನಗ್ ವಿಸಿಟ್ ಮಲ್ಪಂದೆ ಜಾತ್ರೆ ದಪಗ ಬರೊಂದಿತ್ತ ಆಂಡ ಜಾತ್ರೆ 2 ವರ್ಷದ ಜಾತ್ರೆ ದಿಕ್ಕುದಿಜಿ ಮೊಲ್ತ ಕೆರೆ ಮಾತ ತೂಲೆ ಶೋಕುಂಡ ಐಟ್ ಕೆರೆಟ್ ಆಮೆ ಇತ್ತುಂಡು. ಅಂಚಾದ್ ಎನ್ನ ಕಂಡನಿಗ ಐಟ್ ಕೆರೆಡಿತ್ತಿನ ಆಮೆದ ಮಿತ್ತ್ ಕಣ್ಣಾಂಡ್ ನಮ್ಮ ಇಲ್ಲಡ್ಲ ಆಮೆ ಉಂಡು ಕನತಿಡೆ ಬುಡ್ಕ ಪನೊಂದಿತ್ತೆರ್ ಆಂಡ ಎಂಕ್ ದಾದನಗ ತಾಂಕದ್ ಮೊಕೆ ಮಲ್ತುದು ಮಸ್ತ್ ಒಂಜಿ ಪ್ರಾಣಿಲೆನ ಮಸ್ತ್ ಮೊಕೆ ಮಲ್ಪುವೆ ನಾವು ಎಂಕುಲು ಬೊಡ್ರೆ ಮನಸಾಪುಜಿ ಅಂಚ ತೂಕ ಬಂಡೆ ಅನ್ಲ ಬೊಕ ಮೂಲು ವನಸಿತ್ತುಂಡು ದಿನಾಲ ವನಸುಂಡಿತ್ತೆ ದಿನಾಲ ಬತ್ತಿನ ಭಕ್ತಾದಿನಕ್ಲೆಗ್ ವನಸ್ ಮುಲ್ತ ವ್ಯವಸ್ಥೆ ಉಂಡು. ಅಂಚ ವನಸ್ ಮಲ್ತುದು ಹೊಂಗಟೆರ್ದು ಪಿದಡೊಂದುಲ್ಲ ಅಂಚ ಉಲೇ ಪೋದು ಕೈ ಮುಗಿಯ ಮುಲ್ತ ದೇವಸ್ಥಾನಡ್ ದಾದನಗ ನುರ್ಪಟ್ಟದ ಆಲಪ್ಪುಜಿ ಒಂಜಿ ಅಪ್ಪೆನೆ ಬಾರಿ ಶೋಕುಡು ಕಣ್ಣೆದುರುಡು ಕಣ್ಣು ನಿಲ್ಕೆ ನಮಕ್ ತೂವೊಲಿ ಆರಾಮುಡ್ ಅಂಚಿ ಪೋಲೆ ಇಂಚಿ ಪೋಲೆ ಬೇಗ ಪೋಲೆ ಅಂದಾಲ ಏರ್ಲ ಕಿರಿಕಿರಿ ಮಲ್ಪುಜಿ ಮಸ್ತ್ ಲಾಯ್ಕ್ ಆಪುಂಡು. ಅವಂತು ಮಸ್ತ್ ಲಾಯ್ಕ್ ಮನಸ್ಗ್ ಮಸ್ತ್ ನೆಮ್ಮದಿ ಆಪುಂಡು ಈ ಒಂಜಿ ದೇವಸ್ಥಾನಡ್. ನನ್ನ ಬೂರೊಡ್ಸಿದು ಬಪ್ಪನಾಡಿಡ್ದು ಇತ್ತೆ ನನೊಂಜಿ ದೇವಸ್ಥಾನಗ್ ಪೋರೆಂಡು ಅಂಚಾದ್ ಶಾರ್ಟ್ ಕಟ್ ತಾದಿ ಉಂಡು ಕೈತಲಾಪುಂಡು ಇಂದ್ ಪಂಡೆರ್ ಮೀರ್ ಅಂಚಾದ್ ಮೊಬೈಲ್ಡ್ ಲೊಕೇಶನ್ ಆನ್ ದೀತೆ ಅಂತು ಲೊಕೇಶನ್ ಆಡೊಂದು ಅಂತೆ ಶಾರ್ಟ್ ಕಟ್ ವೇಟ್ ಪೋಯಿ ಪಂದ್ ಪಂಡೆರ್. ಅಂಚ ಎಂಕುಲು ಇನಿ ದೇವಸ್ಥಾನಗ್ ವಿಸಿಟ್ ಮಲ್ತುದುಂಡನ್ನ ಕುಡೊಂಜಿ ಸಸಿ ಹಿತ್ಲು ಭಗವತಿ ದೇವಸ್ಥಾನಗ್ ಎಂಕ್ ಏತ್ ಸಲ ಯಕ್ಷಗಾನ ತೂಪೆ ಆತ್ ಸಲ ಅವನ್ ದೇವಸ್ಥಾನಗ್ ಪೋಯಿ ಪಂದ್ ಮನಸಾಪುಂಡು ಆಂಡ ಪೋಪಿನ ಭಾಗ್ಯ ಅಂತೂ ಇನಿಯೇ ಬತ್ತಿನೆ ಇಂದ್ ಪನೊಲಿ ಪೋವುಲಾತಿ ನಮ ಪೋಡ್ ಅಂದ್ ಹಠಟ್ ಪೋಂಡ ಮಾತ್ರ ಇಜ್ಜಿಂಡ ಬೊಕ ಎಲ್ಲೆಂದ್ ಆಪುಂಡು. ಅಂಚ ಲೊಕೇಶನ್ ಆಡೊಂದು ಪೋಂದುಲ್ಲ ಅಂದೆ
ಒಂದು ಸುದೆ ಸಂಗಮ ಆಪುಂಡು ಶಾಂಭವಿ ಬೊಕ್ಕ ನಂದಿನಿ ಸುದೆತ ಸಂಗಮ ಆಪಿನ ಒಂಜಿ ಪವಿತ್ರವಾಯಿನಂಚಿನ ಸುದೆ ಉಂದು. ಅಂಚ ಈ ಸಂಕಡ್ದ ಅಂಚಿ ನಮ ಪೋಡು ದಾದನ್ನಗ ಭಗವತಿ ದೇವಸ್ಥಾನ ಒಂಜಿ ವಿಶೇಷದಾದ ಪನ್ನಗ ದುಂಬು ಅವು ತುದೆ ಆದ ಇತ್ತನಿಗೆ ಐಡ್ ಬೊಕ್ಕ ಒಂಜಿ ಅಪ್ಪೆ ನೆಲೆಯೇರಿ ಬೊಕ್ಕನೆ ಆ ಒಂಜಿ ಜಾಗೆ ಕ್ಷೇತ್ರವಾದ ಪರಿವರ್ತನೆ ಆಯಿನಿ. ಅಂಚಾದ್ ಸಪ್ತ ಮಾತೃಕೆಡು ಒಂಜಾಯಿನಂಚಿನ ಅಪ್ಪೆ ಭಗವತಿನ ಒಂಜಿ ಮಹಿಮೆ ಇಂಚಿನ ಪಂದ್ ನಮಕ್ ಯಕ್ಷಗಾನದ ಕೇಂದ್ರ ತೆರಿಯನಗನೆ ಗೊತ್ತಾಪುಂಡು. 0 ಮೀಟರ್ ಕಂಟಿನ್ಯೂ ಸ್ಟ್ರೈಟ್ 0 ಮೀಟರ್. ಲೊಕೇಶನ್ ಆರಿಸಿ ಅಂತೂ ಇಂತು ಲೊಕೇಶನ್ ಆಡೊಂದು ನಮ್ಮ ಕೈತಲಾಯ ಬೇಗನೆ ಮತ್ತೆ ಮುಟ್ಟಿ ಎನ್ಕನಲ್ಲಿ ಅಂಚನೆ ಉಲೆ ಪೋದು ಕೈ ಮುಗಿದು ಬೊಕ ಒಂದೊಂಜಿ ವಿಶೇಷವಾಯಿನ ಜಾಗೆ ಈ ಒಂಜಿ ವೃಕ್ಷದ ಅಡಿಟ್ ಸಪ್ತ ಮಾತೃಕೆಯರು ವಿಶ್ರಾಂತಿಗೆಂದು ಕುಲ್ದಿತ್ತೆರಿಗೆ. ಅಂಚ ಒಂಜಿ ವೃಕ್ಷ ಪೂಜೆ ದಿನಾಲ ಮಲ್ಪುವೆರ್. ಅಂಚ ಚಿರುಂಬ ಭಗವತಿ ತನ್ನ ಪರಿವಾರ ಶಕ್ತಿಗಳೊಂದಿಗೆ ಈ ವೃಕ್ಷದಡಿ ವಿಶ್ರಾಂತಿ ಪಡೆಯರೆಂಬ ಪ್ರತೀತಿ ಎಂದು ಬರ್ತೀರು. ಅಂಚ ಈ ಒಂಜಿ ವೃಕ್ಷ ತುಲಿ ಇಂಚ ಉಂಡು ಮೂಲೊಂಜಿ ನಮ್ಮ ಸುತ್ತು ಪಾಡ್ನನೆ ಒಂಥರ ವೈಬ್ರೇಷನ್ ಬೇತೆನೆ ಅಂತೂ ಬಾರಿ ಲಾಯ್ಕೊಂಡು ದುಂಬುದ ಒಂಜಿ ಸ್ಥಳ ಪುರಾಣಿಕರು ಪಂತಿಲಕ ಈ ಒಂಜಿ ದೇವಸ್ಥಾನ ತುದೆ ಆದಿತ್ತನು. ಅಂಚಾದ್ ದುಂಬು ತುದೆ ಆದಿತ್ತರು ಐಡ್ ಬೊಕ್ಕ ಅಪ್ಪೆ ಮೂಲು ನಿಲೆ ಒರಿ ಬೊಕ್ಕನೆ ಕ್ಷೇತ್ರವಾಯಿನಿ ಐಡ್ ಬೊಕ್ಕನೆ ಮಾತಾಯಿನಿ ಬೊಕ ದಾದನಗ ಈ ಒಂಜಿ ದೇವಸ್ಥಾನಡ್ ಪೊಯ್ಯನೆ ಈ ಒಂಜಿ ನಮ್ಮ ತುಳುನಾಡುಡೆ ಇಜ್ಜಿ ಇಂಚಿನ ಒಂಜಿ ದೇವಸ್ಥಾನ ಒಂಜಿ ವಿಶೇಷವಾಯಿನಂಚಿನ ದೇವಸ್ಥಾನ ಅಂದೆಪನೊಲಿ ಇಡೀ ಪೊಯ್ಯನೆ ನಮಕ್ ಅಂಚನೆ ಮೂಲು ವರ್ಷಲ ನಡಾವಳಿಯ ಒಂದು ಪೊಡು ತಾರಕಸುರನ ಸಮರ ಮಲ್ಪರೆಗಿಂದ ಅಪ್ಪೆ ದುಂಬಾನಗ ತಾರಕಸುರೆ ಬೊಲ್ದು ಪುಂಜದ ರೂಪಡು ಭೂಮಿ ದಡೀಟ್ ದೆಂಗುತು ಕುಲ್ದಿತ್ತೆಗೆ ಅದಾಗ ಅಪ್ಪೆ ಭಗವತಿ ತನ್ನ ಶಕ್ತಿಯ ಏನಂಚಿನ ಗುಳಿಗೆ ನೊಟ್ಟು ಮಲ್ತದ ಸಮ್ಮರ ಮಲ್ತಿನ ನೆಟ್ಟಿಗೆ ಮೂಲು ನಡವಳಿ ಮಹೋತ್ಸವ ಆಪೊಂಡುಗೆ ಅಂಚ ಎಂಕ್ ತೆರೀತಿನ ಅತ್ತನಿಗ ನೊಟ್ಟು ಪಂಪಿನಿ. ಅಂಚ ವರ್ಷಲ ನಡಾವಳಿ ಸೇವೆ ಆಪುಂಡು ಒಂಜಿ ಬೇತಿನ ವಿಶೇಷವಾಯಿನಂಚಿನ ದೇವಸ್ಥಾನ ಒಂದು ನಮಕ್ ಕೇರಳಿಯನ್ ಸ್ಟೈಲ್ ತೂಯಿಲಕ ಆಪುಂಡು ಒಂಜಿ ದೇವಸ್ಥಾನ. ಅಂಚ ಒಟ್ಟು 14 ಭಗವತಿ ದೇವಸ್ಥಾನ ಉಂಡಿಗೆ ಇಡೀ ನೆಟ್ಟು ಜಾಸ್ತಿ ಆದ ಭಗವತಿ ದೇವಸ್ಥಾನ ಕೇರಳದ ಸೈಡ್ ಅಂಚಿ ಮಾತ ಉಂಡಿಗೆ ಉಳ್ಳಲ ಕಾಸರಗೋಡು ಅಲ್ಪ ಮಾತ. ಅಂಚ ಒಟ್ಟು 14 ಭಗವತಿ ದೇವಸ್ಥಾನ ಉಂಡಿದ್ದು ಪನ್ಪೆರ್. ಅಂಚ ಎಂಕುಲು ಮೂಲು ಕೈ ಮುಗಿದು ಮಸ್ತ್ ಸಮಾಧಾನ ಉಂಡು ಎಲ್ಲ ಇನ್ನು ಒಂಜಿ ಪರಕೆ ಸಂದನೆಂದು ಪನ್ಪೆ. ಅಂಚ ಮುಲ್ತ ಆದ್ ಬೊಕ ಎಂಕುಲು ಮುಲ್ತೊರ್ದು ಪಿದಾಡಿಯ ಜೀವನಡ್ ದಾದೆ ಗೊತ್ತುಂಡೆ ಜೀವನಡ್ ಎಲ್ಲೆಲ್ಲೆ ವಿಷಯಡೆ ಖುಷಿ ಪಡೆತನೋಡು ಐಟೆ ನಮ್ಮ ಬದುಕರೆ ಸಾಧ್ಯ ದಾಯಪನ್ನಾಗ ಮಲ್ಲ ಖುಷಿ ಏಪಲ ನಮಕ್ ನೆಮ್ಮದಿ ಕೊರ್ಪುಜಿ. ಎಂಕಂತೂ ದೇವಸ್ಥಾನ ಮಾತ ಪೋಂಡನೆ ಮಸ್ತ್ ಖುಷಿ ಆಪಿನಿ. ಅಂಚೆ ಇಲ್ಲ ಬತ್ತದ ಐಸ್ ಕ್ರೀಮ್ಗೆ ತಂದು ಐಸ್ ಕ್ರೀಮ್ ತಿಂಡ ಐಸ್ ಕ್ರೀಮ್ ಪಾರ್ಲರ್ಡ್ ಮಾತ ಪೋ ತಿನ್ಪಿನಿ ಇಲ್ಲಡ್ ಆರಾಮುಡ್ ತಿನ್ಕ ಮಂದಾಯ ಪನ್ನಾಗ ಜೋಕುಲು ಐಸ್ ಕ್ರೀಮ್ ಪಾರ್ಲರ್ಡ್ ಏಸಿಗೆನೆ ಕಟ್ಟುನು ಒಟ್ರಾಸಿ ತಿನ್ಪಿನಿ. ಎಂಕೆಂತ ಚಮಚ ತಿಕ್ಕುದುಜಿ ಒಂಜಿ ಚಮಚ ಇತ್ತು ಐಟೇಕುಲು ಅಂತ ತಿಂಡೆ. ಓಕೆ ಬೈ ಬೈ ಎನ್ನ ವೀಡಿಯೋ ತೂಯಿನೆಕ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.